ಧೂಮಾವತಿ ಪರಿಪೂರ್ಣ ಷೋಡಶಕಲ ಪ್ರಾಪ್ತಿ ಆದ. ಹಾ ಆವಡ್ ಅನುಮಾನದಾನ ಸಂಸಾರಯೇ ದೈವಯ್ಯೇ ಆ ಪ್ರಕಾರವಾದ ಸಂಸಾರದ ಉದ್ದತ್ತರ ಪಡಂಗದ ಮನ್ನಡು ಅರ್ಥವ್ಯಕ್ತರು ಕೊರ್ಪಾವನಂಚುತನ ಶ್ರೀ ಸಿಂಗಾರ ಸೇವೆ ಆರು ಶ್ರೀ ಸಿಂಗಾರ ಸೇವೆ ಹೆಚ್ಚು ಕಮ್ಮಿ ಅಪರಾಧ ತಪ್ಪು ಸಾವಿರ ರೀತಿ ಬತ್ತಿಪರಾಯ ಮನುಷ್ಯವಾದ ಗರುಡಹಾಯ ಗಾವನವಂತ ಸಂಸಾರದ ಏಳಿಗೆ ಕೂಡ ಮಲ್ಪವನಂಚಿತನ ಸೇವೆ ಆ ಸೇವೆಯನ್ನು ಪರಿಪೂರ್ಣ ಷೋಡಶಕಲ ಪ್ರಾಪ್ತ ಭಂಡಾರ ಉಪಯೋಗ ಉಪಾಯ ಗರುಡ ವಾಸಿಯಾದ. ಈ ಮಣ್ಣದ ಗುಂತುನು ಬತ್ತೊಂದು ಆ ಕಾಲೋಡು ವೈದ್ಯನಂಚಿನ ದೈವ ಏಲ್ಪ ಪ್ರಾಯದ ಮಾಯ ಏಳು ಪ್ರಾಯದ ಮಾನವಿತ್ತು ಜೋಗ ಬತ್ತದು ಪರಿಪೂರ್ಣ ವಾಸಿ ಆದಿವಲ್ಲ. ಸಂಸಾರ ಇತ್ತೆ ನಂಬೊಂದು ಬೈದೆರ್. ಆ ಪ್ರಕಾರವಾದ ಕೊಡಂಗದ ಕುಟುಂಬಡ್ ಕೊರಿನಂಚಿತ್ತಿನ ಬಾರಿ ಪ್ರೀತಿಪೂರ್ವಕವಾದ ಕೊರಿನಂಚಿತ್ತಿನ ಸೇವೆ. ನಿನ್ನ ಮಾಯೋಡ ಸಂಸಾರ ಸದ್ಭಕ್ತರು ಮಾತ ಸೇರೊಂದು ಇನಿಕ್ ನಿಕ್ ಅನಿಗೂಟದ ಐತ ಸಿರಿಗೂಟು ಶೃಂಗಾರ ಕೊರೊಂದು ಬೈದಿನಂಚಿತ್ತಿನ ಆ ಅಕುಲು ಕುಟುಂಬ ಈ ಸತ್ಯ ಅಂಚೆಪ್ಪನಗ ಪರಿಪೂರ್ಣ ಸೋಡೆ ಸಾದ ಬಾದಲ ಸಾಂತಾಲ.